ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತ ಮಸ್ತ್ ಸೌಖ್ಯ ಅಲ್ಲ. ಇನಿ ಯಾನ ಬೆಂಗಳೂರುಡುಲ್ಲ. ಸೊ ಕೋಡೆ ಜರ್ನಿ ಮಲ್ತದೀನಿ ಬತ್ತೀನಿ, ಅಕಸ್ಮಾತ್ ಅದು ಬತ್ತೀನಿ ಏನ ವಿಷಯ ಬಂದಿಜ್ಜಿ ಗೋರನಿಗ್ಲೆಗ್ ನೆಕ್ಸ್ಟ್ ಲಾಗಡ್ ಅಥವಾ ಈ ಲಾಗಡ್ ಅನ್ನು ಶೇರ್ ಮಲ್ಪೋಯೆ ಪಾಂಡಲ ಫ್ರೀ ಇಪ್ಪನಾಗ ತೋಚ್ಪೋಯೆ. ಅಪ್ಪುಚ್ಚಿ ಹಾಯ್ ಅನ್ನು ಹಾಯ್ ಹೇಳೆ. ಹಾಯ್, ನಿನ್ನ ಹೆಸರೇನು ಹೇಳು? ಆರಾಧ್ಯ. ನಿನ್ನ ಹೆಸರು ಹೇಳು? ಹಾಯ್. ಲಾಗಗ ಹಾಯ್ ಪಂಡೇರ. ಸೊ ಮೊಲ್ಲಮ್ಮ ಒಡೆಗ ಮೂಲೆ ಪೋತೇರು. ಸೊ ಬತ್ತಿ ಮುಖ ತೋಚ್ಪಾಗ ಸೊ ಮೇರ್ನ ಕಂಪೆನಿ ಬತ್ತದು ಅವಲೆ ಸ್ವಲ್ಪ ತೋಚೊಂದುಂಡ ಅಡಿಗೆ ಪೋತೇರು ಬತ್ತಾಯಿ ಬೊಕ್ಕ ಯಾನಾಗ ಲೊಟ್ಟ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ತೀಯ. ಬಾಯ್ ಬಾಯ್. ಬಾಯ್. ಹಾಯ್ ಫ್ರೆಂಡ್ಸ್, ನಮ್ಮ ಬೆಂಗಳೂರಿಗೆ ಏನಕ್ಕೆ ಬೈದ ಬಂದು ಅವೇನುಂಚಿ ನಿಗ್ಲಿಗೆ ಕ್ಲಾರಿಟಿ ಕೊರ್ಪೆ. ಫಸ್ಟಿಗೆ ನಮ್ಮ ಬೆಂಗಳೂರು ಕೆಲವೊಂದು ಎಂಕ್ಲಿಗೆ ಬೇಲೆ ಇತ್ತಂಡು. ಸೊ ಅವೇನು ಮುಗಿಪಾದ ಪೋರಿಕಂದು ನಮ್ಮ ಬತ್ತೀನಿ ಅಂಚನೆ ಬತ್ತೀನಿ ಅಂತ ಉಂಡತ ಅಂಚನೆ ಅಲ್ಪ ಒಂತೆ ಪ್ಲೇಸಸ್ ಮಾತ ತಿರ್ಗದು ಬರ್ಕ ಪಂದು ಬತ್ತಿತ್ತ. ಸೊ ಜಾಸ್ತಿ ಪ್ಲೇಸಸ್ ತಿರ್ಗಾರ ಪೋತುಜ ಫಸ್ಟಿಗೆ ನಮ್ಮ ಬತ್ತೀನಿ ನಮಕ್ ಬೋಡಿತ್ತಿನ ಒಂಜಿ ಬೇಲೆ ಪುರ ಮುಗಿಪಾದ ಆಯ್ಬೊಕ್ಕ ನೆಕ್ಸ್ಟ್ ನಮ್ಮ ಬತ್ತೀನಿ KR ಮಾರ್ಕೆಟ್ ಪಂದು. ಸೊ ಮುಲ್ಪ ಪ್ರತಿ ಒಂಜಿ ಐಟಮ್ಲ ನಮಕ್ ತಿಕ್ಕೊಂಡು A to Z ಐಟಮ್ ಪಂಡ ಇದು ನಮ್ಮನ ಊರ್ದಂಚಿ ಪೂರ ಡ್ರೆಸ್ಸಸ್ ಆವಡ್ ಅಥವಾ ಈನ ಮೆಟೀರಿಯಲ್ ಆವಡ್ ಪೂರ ಈ ಮಾರ್ಕೆಟ್ ಹಿಡ್ದೆ ಬರ್ಪುನು. ಯಾನ್ ಜಸ್ಟ್ ನಮ್ಮನ ಊರ್ದ ಲೆಕ್ಕ ಮಾರ್ಕೆಟ್ ಪಂದೆ ಯಾನ್ ಎನ್ನದಿತ್ತೆ. ಸೊ ಪೋನಗ ಏತುದ್ದ ಮಾರ್ಕೆಟ್ ಪಂಡ ಎಂಕಂತೂ ನಡತ ಸುಸ್ತಾದಿತ್ತಂಡ ಅವಳ ಎಂಕುಲು ಒನಸ್ ಮಲ್ದಿತ್ತ ಒಂಜಿ ಪದರ ಡೈರೆಕ್ಟ್ ಪೂರ ಬೇಲೆ ಮುಗಿಪಾದ KR ಮಾರ್ಕೆಟ್ ದಂಚಿ ಪೋಯಿನ ಎಂಚಿನ ರಶ್ ಪಂಡ ಆನಮನೆ ರಶ್ ಪೋರ ಬರ್ರೆ ಜಾಗ ಇಜ್ಜಿ ದುಮ್ ಪೋನಗ ಮುಲ್ಪಂಡಲ ಒಂತೆ ಫ್ರೀ ಇತ್ತನಂಡ. ನೆಕ್ಸ್ಟ್ ನಮ್ಮ KR ಮಾರ್ಕೆಟ್ಗೆ ಬತ್ತೀನಿ ಏನಕ್ಕೆ ಪಂಡ ಕೆಲವೊಂದು ಐಟಮ್ಸ್ ಮತ್ತು ಗೆತೊಂಡ್ರೆ ತನಗೆ ಅಕ್ಕಗೆ ಅಂಚದು ಬತ್ತಿತ್ತ. ನಮ್ಮ ಒಂಜಿತನಂತ ಮಟ್ಟಿಗೆ ಬೆಂಗಳೂರು ಎಂಕಲ್ ಅಕ್ಕನಿಲ್ಲಡು ಸ್ಟ್ರೇ ಮಲ್ಪುಗ ಪಂಡ ಸ್ವಂತ ಅಕ್ಕತ್ತು ಎಂಕ್ ಬೇಲೆದು ಪರಿಚಯ ಆಯದು ಎಂಕ್ ದುಂಬೋರ ಆಶ್ರಯ ಕೊಡ್ತೀನಿ ಆರ್ನಿಲ್ಲಡು ಎಂಕ್ ಕಾಂಟ್ಯಾಕ್ಟ್ ಇತ್ತಂಡ ಎಂಕ್ ಮಸ್ತ್ ಕ್ಲೋಸ್ ಇತ್ತೇರ ಅಂಚದು ಆರ್ನಿಲ್ಲಾಗಿ ನಮ್ಮ ಬತ್ತದು ಸ್ಟೇ ಆದ ಅಲ್ಲಿನೊಟ್ಟಿಗೂ ನಮ್ಮ ಮಾರ್ಕೆಟಿಗೆ ಬರ್ಕಂದು ಬಂದು ಕೆಲವೊಂದು ಐಟಮ್ನ ಗೆತ್ತೊಂಡ್ರೆ ಇತ್ತಂಡು. ಸೊ ಮೊಲೊಟ್ಟಿಗೆ ನಮ್ಮ ಬತ್ತಿತ್ತ. ಸೊ ಬತ್ತದು ಕೆಲವೊಂಜಿ ಬೋಡಾಯಿನ ಐಟಮ್ ಮತ್ತು ಗೆತ್ತೊಂದು ಅಲ್ಪದ ಪಿದಡ್ಕ ಬಂದು ಬತ್ತಿತ್ತ. ಬ್ಯಾಂಗ್ಳೂರ್ದ ಜೀವನ ಸುಲಭ ಪಂದು ನಮ್ಮ ಎನ್ನುದಿಪ್ಪುವ ಬಟ್ ತೂಪಿನಂಚಿನ ಜೀವನ ಬ್ಯಾಂಗ್ಳೂರ್ಡು ಹತ್ತು ದಯಕ್ ಪಂಡ ಅಲ್ಪ ಇತ್ತನಕ್ಲಿಗೆ ಗೊತ್ತು ಐತಾ ವ್ಯಾಲ್ಯೂ ಎಂಚಿನ ಪಂಡ ಅಲ್ಪ ಪುಟ್ಟುದು ಅಲ್ಪನೆ ಮಲ್ಲಾದ ಅಲ್ಪನೆ ಒಂಜಿ ಬೇಲೆಗೆತ್ತೊನ್ನಕ್ಲಿಗೆ ಬ್ಯಾಂಗ್ಳೂರು ಪಂಡ ಒಂಜಿ ಈಸಿ. ಬಟ್ ಬೇತೆ ಊರುಡ್ದು ಬತ್ತದು ಬ್ಯಾಂಗ್ಳೂರುಡು ಸ್ಟೇ ಆದು ಬ್ಯಾಂಗ್ಳೂರು ಬೇಲೆ ಮಲ್ಪೆ ಬ್ಯಾಂಗ್ಳೂರು ಇಪ್ಪೆ ಪನ್ಪುನಕ್ಲಿಗೆ ಆಪಿನ ಪೋಪಿನ ಬ್ಯಾರತ್ತು ಯಾನಂತೂ ಖಂಡಿತ ಪನ್ಪೆ ದಯಪಂಡ ಎಂಕುಲೋರ ಪೋದಿಪ್ಪುನಾಗನೆ ಎಂಕ್ಲಿಗೆ ಪೂರ ಎಕ್ಸ್ಪೀರಿಯನ್ಸ್ ಆತಂಡ. ಸೊ ಈ ಸಾರಿ ಎಂಕುಲು ಜಸ್ಟ್ ಒಂಜಿ ಬೇಲೆಗೆ ಒಂಜಿ ಇತ್ತಂಡ ಅರೆಕ್ ಬೇತನೆ ಅವು ಒಂಜಿ ತೂದು ಐಡ್ ಬೊಕ್ಕ ಎಂಕಲ್ ಇಂಚನೆ ತಿರ್ಗಗ ಪಂದು ಬತ್ತಿತ್ತ. ಸೊ ಮುಲ್ಪದ ಟ್ರಾಫಿಕ್ ಆವಡ್ ಆ ಗಿಜಿ ಸೌಂಡ್ ಆವಡ್ ಆ ಜನಕ್ಕುಲ್ ಆವಡ್ ಬ್ಯುಸಿ ಸ್ಕೆಡ್ಯೂಲ್ಡು ಅಕಲ್ನ ಬೇಲೆ ಮಲ್ಪನೆ ನೈಟೇ ಪೂರ ಜನ ಬ್ಯುಸಿ. ಸೊ ಒರಿಯನವರಿ ಗೆನ್ಪುನಕಲ್ ಮುಲ್ಪ ಏರ್ಲ ಇಜ್ಜೇರ ನಿನ್ನ ಬೇಲೆ ಅಂಡ ಬತ್ತಾನ ಅಂಚನೆ ಬೇಲೆ ಮುಗಿಪಾದು ವರ್ಕ್ ಮುಗಿಪಾದು ಪೋಪೇರು ಬರ್ಪೇರು ಕಾಂಡೆಲಕ್ಕದು ಪೋಪೇರು ಬಯ್ಯ ಪುರ್ತು ಬರ್ಪೇರು ಜೆತೊಂಬೇರು ನೆಕ್ಸ್ಟ್ ಡೇ ಅವೇ ಸ್ಕೆಡ್ಯೂಲ್. ಬಟ್ ಒಂಜಿ ಎಂಜಾಯ್ಮೆಂಟ್ ಮನ್ಪುನ ಊರ್ಲ ಇಜ್ಜಿ ನಮ್ಮನ ಊರ್ದ ಲೆಕ್ಕ ನಮಕೊಂಜಿ ಅವು ಗಮ್ಮತ್ತೆ ಬೇತೆ ಪರ್ಬದಪ್ಪಗ ಅಂಚನೆ ದಾದಂಡ ಫಂಕ್ಷನ್ ಇಪ್ಪನಾಗ ಐತ ಪುರ ಪವರೇ ಬೇತೆ ಆಂಡ ಮುಲ್ಪದ ಪುರ ವಾತಾವರಣ ತೂನಾಗ ಮಂಡೆ ಹಾಳಾಪುಂಡು. ಸೊ ಅಂಚಿತ್ನ ವಾತಾವರಣ ಪೂರ ನೆಟ್ ಕ್ರಿಯೇಟ್ ಆಪುಂಡು ಅಂಚನೆ ಪೊಲ್ಯೂಷನ್ ಜನಕುಲ್ಲ ಆತೆ ಬೆಂಗಳೂರು ದಿನ ಪೋಯ್ಲಕ್ಕ ಜನಸಂಖ್ಯೆಲ ಬೆಂಗಳೂರು ಹೈಯೆಸ್ಟ್ ಅವನೊಂದಿಗೆ ಇಪ್ಪುನ ಪೂರ ಊರ್ದಕಲ್ ಪೂರ ಬ್ಯಾಂಗ್ಳೂರಿಗೆ ಬರೊಂದುಲ್ಲೇರ ಅಂಚದು ಯಾನೊಂಜಿ ಪನ್ಪೆ ಬ್ಯಾಂಗ್ಳೂರು ಜೀವನ ಮಲ್ಪುನ ಪಂಡ ಸುಲಭ ಆತು ಎಂಕ್ಲೆಗ್ ಆಯ್ನಾನೆ ಒಂಜಿ ಅಲ್ಪ ದಾದಂಡಲ ಒಂಜಿ
ಸ್ಟೇ ಮಲ್ಪರ ಒಂಜಿ ಜಾಗ ಇಪ್ಪೊಡು ಅಥವಾ ರೂಮ್ ಮಲ್ಪೊಂದುಂಡ ಐಕ ತಕ್ಕ ಇಂಕ್ಲೆರ್ ದುಡ್ಡು ಇಪ್ಪೊಡು. ಸೊ ಅವು ಮಾತ ಇಪ್ಪಂದೆ ನಮಕ್ ಮೂಲು ಬತ್ತದ ಜೀವನ ಮಲ್ಪ ಪಂಡ ಸುಲಭದ ಪಾತೆರ ಅತ್ತು. ಸೊ ಎಂಕುಲು ಬತ್ತದು ಮಾರ್ಕೆಟ್ ಸುತ್ತದು ಪೋಯಿ ಎಂಕುಲು ಮಾರ್ಕೆಟ್ ದಂಚಿ ಬತ್ತಿತ್ತಜ ಮುಲ್ಪದ ಮಾರ್ಕೆಟ್ ಮಾತ ಎಂಚ ಇಪ್ಪುಂಡು ಪಂದ ತೂವರಗಂದು ಬತ್ತ ಫ್ರೂಟ್ಸ್ದ ಅಂಗಡಿಯೇ ಬೇತೆ ಅಂಚನೆ ಕುಂಟದ ಅಂಗಡಿಯೇ ಬೇತೆ ಪಾತ್ರೆದ ಅಂಗಡಿಯೇ ಬೇತೆ ಅಂಚನೆ ಬೇತೆ ಬೇತೆ ಪೂತ್ತ ಮಾರ್ಕೆಟೇ ಬೇತೆ. ಸೊ ಎಂಕ್ಲೆಗ್ ಪೂರ ಎಕ್ಸ್ಪೋರ್ಟ್ ಆಪುನ ಬ್ಯಾಂಗ್ಳೂರ್ದು ಮೇನ್ ಮಾರ್ಕೆಟ್ ಪಂಡ ಉಂದೇ. ಎಂಕಲ ಊರಿಗೆ ಮಾತ ಪೂ ಬರ್ಪುನವಡು ಫ್ರೂಟ್ಸ್ ಮಾತ ಬರ್ಪುನವಡು ಅಂಚನೆ ಬೇತೆ ಬೇತೆ ಸಾಮಗ್ರಿ ಪೂರ ಬರ್ಪುನ ಪೂರ ಮುಲ್ಪಡ್ದೆ ಅಂಚ ನಮ್ಮ ಬತ್ತದು ಒಂಜಿ ಸೌಡ್ ರೌಂಡ್ ವರ್ಕ್ ಅನ್ಪಂದು ಬತ್ತ ಬಟ್ ಎಂಕ್ಲೆಗ್ ಸುತ್ತು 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 ಸಾಕಂಡು ಪೋಯಿನಾತ ದೂರ ಉಂಡು ಮಾರ್ಕೆಟ್ ಪೋಯಿನಾತ ದೂರ ಉಂಡು. ಎಂಕಲು ಇಂಚನೆ ತೂಕ ಅಂದು ಬತ್ತೀನಿ ಬಟ್ ಮುಲ್ಪದ ನಡಪರನೆ ಸಾಕಾಪುಂಡು. ಒಂದು ಬತ್ತದು ಪೂತ ಮಾರ್ಕೆಟ್ ಅಲ್ಪನೆ ಅಗಲು ಬಂಗ ಬತ್ತದು ಪೂ ಕಟ್ಟದು ಮಾರುನು ಒಂಜೊಂಜಿ ಉಂದುಂಡತ ಪೂತ ಮಾಲೆಗೆ 5,000 ಪಾತ ದೀಪೇರ್ಗೆ ಆ ನಮೂನೆ ಪೂ ಕಟ್ಟದು ಮಾರ್ನ ಜೀವನ ಮಲ್ಪುನ ಮೊಗಲ್ನ ಪುರ ತೂನಗ ಅವು ಅಲ್ಪದಾಗ್ಲೆಗ್ ಮಾತ್ರ ಸಮ. ಅಲ್ಪದ ಬ್ಯಾಂಗ್ಳೂರು ಜೀವನ ಮಲ್ಪುನಗಲು ಒಂಜೇ ಬೇಲೆ ಪತ್ತೊಂದು ಕುಲ್ಲು ಜೇರಿ ಇರ್ಲ ಡಿಫ್ರೆಂಟ್ ಬೇಲೆ ಮಲ್ಪೇರು ಕಾಂಡೆ ಒಂಜಿ ಬೇಲೆ ಮಲ್ತನ ಬಯ್ಯೋಡು ಒಂಜಿ ಬೇಲೆನಿಗೆ ತುಂಬೇರು. ಸೊ ಅಲ್ಪದ ಲೈಫ್ ಸ್ಟೈಲೇ ಅಂಚ ಈ ಪೂತ ಮಾಲೆಗ್ ಮಾತ 5,000ಗೆ ಎಂಕಂತೂ ಕೇಂದು ಶಾಕ್ ಅಂಡ್ ದಪ್ಪ ದಪ್ಪ ಪೂತ ಮಾಲೆ ಉಂಡತ ಐಕೆ 5,000 ಪಂಡೇರು. ಸೊ ಜಸ್ಟ್ ಇಂಚನೆ ಕೇನ್ನ ಏತಿಪ್ಪುಂಡು ಎಂಚಿನ ಪಂದ್ ಅವು ಮೆರೂನ್ ಕಲರ್ಡ್ ದೂರಡ್ದು ತೋಜೊಂದು ಉಂಡತ. ಆ ಪೂತ ಮಾಲೆಗ್ ಜಸ್ಟ್ ಏತಂದಕ್ಕೆನ್ನ ಈ ಪೂತ ಮಾಲೆಗ್ ಬತ್ತದ 5,000 ಪಂಡೇರು ಎಂಕಂತೂ ಶಾಕ್ ಆದುಪುಂಡು. 5,000 ಪಂಡ ಎಂಚಿನ ಆತ ಆತೆ ಬಂಗಡ್ಲ ಅಕುಲು ಕುತೊಂದು ಮಲ್ಪೇರತ ಅಗಲ್ನ ಶ್ರಮಕ್ಕೆ ಆತ ಕೊರೋಡೆ. ಸೊ ಏರ್ ಮಾತ ಬೆಂಗ್ಳೂರು ಜೀವನ ಮಲ್ತೊಂದುಲ್ಲಾರು ಈ ವಿಡಿಯೋಸನ್ನು ಮಾತ ತೂವೊಂದುಲ್ಲಾರು ನಿಂಗಲ ಬೆಂಗ್ಳೂರ್ದ ಜೀವನ ಎಂಚ ಉಂಡು ಪಂದು ಕಮೆಂಟ್ ಮಲ್ಪಲೆ. ಬಟ್ ನಮ್ಮನ ಊರುಡಿತ್ತು ಲೆಕ್ಕ ಅತ್ತು ಅಲ್ಪದ ಜೀವನ ಅರಡು ಗಂಜಿ ಉನಸು ಮಲ್ತು ದಂಡಲ್ ನಮಗೆ ಕುತೋನೊಲಿ. ಬಟ್ ಬೆಂಗ್ಳೂರು ಅಂಚ ಅಲ್ಪದಾಗ್ಲಿನ ಜೀವನ ಅಲ್ಪದಾಗ್ಲಿಗೆ ಸಮ. ಸೊ ಅಂಚಾದ ನೆಕ್ಸ್ಟ್ ಅಲ್ಪಡ್ದು ನಮ್ಮ ಸೀದಾ ಕಾರ್ಡ್ ಎತ್ತದು ಸೀದಾ ಪಿದಾರ್ದು ನಮ್ಮ ನೆಕ್ಸ್ಟ್ ಬತ್ತಿನ ಓಲ್ಡ್ ಪ್ಲೇಸ್ ಪಂಡ ಪುನೀತ್ ರಾಜ್ಕುಮಾರ್ ಅಂಚನೆ ಆರ್ನ ಪೊಪ್ಪ ಡಾಕ್ಟರ್ ರಾಜ್ಕುಮಾರ್ ಅಂಚನೆ ಅಂಬರೀಷ್ ಐಡ್ ಬೊಕ್ಕ ಪಾರ್ವತಮ್ಮ ಉಲ್ಲೆರತ ಅಕಲ್ನ ಸಮಾಧಿ ಉಂಡತ ಅಡೆಗ್ ಬತ್ತಿತ್ತ. ಸೊ ತೂದು ಪೋಯಿ ಪಂದೆ ಎಂಕೊಂಜಿ ಮಸ್ತ್ ಆಸೆ ಇತ್ತಿನ ಪ್ಲೇಸ್ ಪಂಡ ಒಂದು ಪ್ಲೇಸ್ ತೂಡೆ ಪಂದೆ ಎನ್ನ ಮೈಂಡ್ ಸೆಟ್ ಇಡಿತ್ತಂಡ ಅಂಚನೆ ಇಡೆಗ್ ಬತ್ತಿತ್ತ. ಒಂದು ಸ್ಟೇಡಿಯಂ ಓಲ್ ಪಂಡ ಕಂಠೀರವ ಸ್ಟೇಡಿಯಂ ಆನಿ RCB ಮ್ಯಾಚ್ ವಿನ್ ಆದಿಪ್ಪನಾಗ ಮಾತೆರ್ಲ ಬತ್ತದು ಸೆಲೆಬ್ರೇಟ್ ಮಲ್ತಿರತ್ತ ಸೆಲೆಬ್ರೇಟ್ ಮಲ್ತದ್ದು ಕೆಲವು ಜನ ಜೀವ ಮಾತ ಪೋಂಡತ ಅವು ಪ್ಲೇಸ್ ಒಂದುವೆ. ಸೊ ಬಿದಾಯ್ದ ವೀಡಿಯೋ ದೆಪ್ಪಾರ ಎಂಕ ನೆನಪಾಯ್ಜಿ ಅಂಚನೆ ಎನ್ನ ಮೊಬೈಲ್ಲ ಚಾರ್ಜೆಲ್ಲ ಎತ್ತಿಜ್ಜಿ. ಸೊ ಅಂಚಾದ ನಿಕ್ಲಿಗೆ ಮೇನ್ ಕ್ಲಿಪ್ಪಿಂಗ್ಸ್ ಮಾತ್ರ ನಾನು ಶೇರ್ ಮಲ್ದೀನಿ. ಒಂದು ಬತ್ತದು ಅಂಬರೀಷ್ ಉಳ್ಳೆರತ ಆರ್ನ ಸಮಾಧಿ 2018 ರೀಸೆಂಟ್ ಆದ ತೀರ್ನ್ಯತ ಅಂಚದು ಆರ್ನ ಸಪ್ರೇಟ್ ಆದ ಮುಲ್ಪ ಅಂಬರೀಷ್ನ ಸಮಾಧಿ ಪೂರ ಮಲ್ತಿತ್ತೇರು. 1952 ಟು ಬಾರ್ನ್ ಆಯ್ನಿ ಅಂಚನೆ 2018 ಡೆತ್ ಆಯ್ನಿ. ಸೊ ಅಲ್ಪ ಆರ್ನ ಸಮಾಧಿ ಮೂಲಿತ್ತಂಡ ಸಪ್ರೇಟ್ ಆದ ಆರ್ನ ಬೇತನೆ ಇತ್ತಂಡ ಅಂಚನೆ ಐತೊಟ್ಟಿಗೂ ಪಾರ್ಕ್ಲ ಇತ್ತಂಡ. ಇಂಚಿ ಸೈಡ್ ಬತ್ತಂಡ ಡಾಕ್ಟರ್ ರಾಜ್ಕುಮಾರ್ನ ಸ್ಮಾರಕ ಪಂದ್ ಫಸ್ಟ್ಗೆ ಇತ್ತಿನಾನೆ ಆರ್ನ ಈ ಜಾಗ ಮಾತ ಮುಲ್ಪದ ಪೂರ ಜಾಗ ಮಾತ ಡಾಕ್ಟರ್ ರಾಜ್ಕುಮಾರ್ ಅಗಲ್ನ ವಂಶ ಪರಂಪರೆಗೆ ಸೇರ್ದಿನಗೆ ಅಂಚಾದ ಮೂಲ್ ಬಂದ ಡಾಕ್ಟರ್ ರಾಜ್ಕುಮಾರ್ನ ಒಂಜಿ ಸ್ಟ್ಯಾಚು ಇತ್ತಂಡು ಅಂಚನೆ ಉಲಾಯಿ ಪೋಂಡ ಡಾಕ್ಟರ್ ರಾಜ್ಕುಮಾರ್ನ ಸಮಾಧಿ ಬರ್ಪುಂಡು. ಫಸ್ಟ್ಗೆ ಡಾಕ್ಟರ್ ರಾಜ್ಕುಮಾರ್ನ ಸಮಾಧಿ ಫಸ್ಟ್ಗೆ ಮೂಲ್ ಕಟ್ಟದನ ಅಗಲ್ನೇ ಒಂದು ಜಾಗಗೆ ಅಂಚದ ಮೂಲ ಫಸ್ಟ್ಗೆ ಸ್ಟ್ಯಾಚು ಮಲ್ದಿನ ರಾಜ್ಕುಮಾರ್ನ ಅಂಚನೆ ಮುಲ್ಪ ಪ್ರತಿ ಒಂಜಿ ರಾಜ್ಕುಮಾರ್ನ ಪಿಕ್ಚರ್ದ ಅಂಚನೆ ಓ ಮತ್ತಾರ್ ಫಿಲ್ಮ್ ಮಲ್ದೇರು A to Z ಫಿಲ್ಮ್ ಪಾಡ್ದಿತ್ತೇನೆ ಆರ್ನ ಫಸ್ಟ್ ಫಿಲ್ಮ್ ಅವು ಅಂಚನೆ 6 ಮಂದಿನ ಲಾಸ್ಟ್ ಫಿಲ್ಮ್ ಅವು ಅಂದು ಪೂರಲ ಮೂಲು ಪಾಡ್ದಿತ್ತೇರು.
ಪನ್ರೆಗ ಮೂಲುಂಡು ಪಂಡ್ರೆಗೆ ಈ ವ್ಲಾಗ್ ಏನು ಇಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ಇಷ್ಟ ಆತನ ಪಂದ್ ಏನೊಂದುಲ್ಲೆ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏರ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಚಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಕನ್ನಡ ಚಾನಲ್ GK ಡೈರೀಸ್ಗ್ಲ ವ್ಲಾಗ್ನು ಮಿಸ್ ಮಲ್ಪಂದೆ ತೂಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.